ಊರುಂಡು ಅವರುಲ್ಲ. ಅಪಗಣ ಆಟಿಮ ನಿರ್ಧಾರ ಪ್ರಕಾರವಾದಿತ್ತಲ್ಲ, ಇನ್ನ ಸಾರ್ಲ ಮಟ್ಟದ ಇಂಕು ಸೇವೆ ಇದ್ದುಂಡ. ಅಪಗಣ ಈ ವಿಚಾರ ಪ್ರಕಾರವಾದ ಈ ಪವಿತ್ರವಾದ ದಿನ ಅನ್ನಲ್ಲ, ಸಾರ್ಲ ಮಟ್ಟದ ಸೋಮ ಸಂಕ್ರಾಂತದಲ್ಲಿ ಸೇವೆ ಇಂಕು. ಆನ ಸೋಮ ಸಂಕ್ರಾಂತಿ ದುಂಬೆ ಇಂಕಿ ಈ ಮಣ್ಣು ಸಾರ್ಲ ಮಟ್ಟದ ಸರಿಸಮಾನ ಮಲ್ಪಾದ ಗುರುತು ಈ ಸೇವೆ ನೀ ಮಣ್ಣುಗೆ ಸೊನ್ನೆ ಮಾಡ ನನ್ನ ಮಿತ್ತುಗಳ ಒಂದು ಇಂಚ ಇನ್ ಇಂಚ ನನ್ನ ಇಂಚ ಲೆಕ್ಕಾಚಾರ ಸ್ವಾಮಿಗಳ ಭೂಮಿಗಳ ಇಂಕು ಮಾತ್ರ ಗೋಚಾರ. ಈ ತಡಪೆದಾಗಲ್ಲ ಸ್ವೀಕಾರ ಆಪನ ಮಲ್ಲ ತುಳ್ಳ ತಾನೆ, ಒಂದು ತಡಪೆದಾಗಲ್ಲ ಸ್ವೀಕಾರ ಆಪನ ಆಪನ ದಿನ ಪೊರ್ತುಗಲಡು ಕೊರ್ಪುನ ಭಾಷೆ ಉಳ್ಳ. ಒಂದು ಸೂತ್ರ ಲೆಕ್ಕಾಚಾರ ಇತ್ತು. ನಾವು ಸೂತ್ರದ ಲೆಕ್ಕಾಚಾರ ಕಾರಡಿತ್ತು. ನಾವು ಈ ಮೂತ್ರದ ಯಾನು ಎಂಚ ಸ್ವೀಕಾರ ಆಪನ ಉಲ್ಲ, ಯಾನು ಎಂಚ ಸ್ವೀಕಾರ ಆಪನ ಈ ಕ್ಷೇತ್ರ ಮಲ್ಪ ಅದು ತಾನೆ. ಒರಿಂಚಿನ ಅಮೃತನ ಮಾಯಮಂಡ ಸ್ವೀಕಾರ ಆಪುಂಡು.